ಆವಡು ಪ್ರಥಮಡು ಮಹಾಗಣಪತಿಯವರು ಒಂದಾನೆ ಮತ್ತೊಂದು ಜಲದೂದು ನೆಲ ಅಪ್ಪ ಉಲ್ಲಾದಿನ ಪಾದ ಮತ್ತೊಂದು ಗ್ರಾಮಡು ಮಲ್ಲ ಗ್ರಾಮದೇವರಾಂಚ ವಿಷ್ಣುಮೂರ್ತಿ ದೇವರ ಒಂದಾನೆ ಮತ್ತೊಂದು ಗ್ರಾಮದೈವಾದಿ ಮೆರೊಂಬತ್ತಿನ ಒರಿ ಪೆರ್ಜಮಾರ ದೇವ ರಾಜ್ಯ ಕೊಡುಬಂದೆ ಕುಕ್ಕಿನಂದೆ ಮೂವೇರು ಬೈತೇನ ಧರ್ಮಣದೊಂದು ದೆಕ್ಕೇರಿ ಒಂದು ಸ್ಥಳತ ನಾಗದೇವರು ಒಂದಾನೆ ಮತ್ತೊಂದು ಕುಟುಂಬದ ನಾಗದ ಒಲವುಡು ಪಡ್ತೊಂದು ಈ ಮನ್ನಡಿ ನೆಲತ್ತಿನ ಸರ್ವಶಕ್ತಿಯ ತರತಕ್ಕ ಒಂದು ಈ ಮನ್ನಡಿ ಕರಿದು ಹೋತಿನ ಹಿರಿಯ ಹಾಕಲ ಧರ್ಮಣದೊಂಬು ದೆಕ್ಕೇರಿ ಒಂದು ನಡುವರುಡು ಬ್ರಹ್ಮತ್ವ ನೂಲುಪಾಲು ಗುತ್ತು ಬರ್ಕೆಯನ್ನು ತುಂಬುದು ಒಂದು ಈ ಮನ್ನಡು ಜಾಗದ ಅಧಿಕಾರಡು ಮೆರಮ್ಮತ್ತಿನ ವರ್ತ ಬಂಜಿರ್ಲಿಗೆ ರಾಜ್ಯ ಕೂಟಿಗಳ ಕುಟುಂಬ ತನ್ಮಜ್ಜುಡು ತರತಕ್ಕಾದ ಪ್ರಾರ್ಥನೆ ಸ್ವಾಮಿ ಪರಮಾತ್ಮ ಬಂಜಿರ್ಲಿ ಭೂಲೋಕರು ಧರ್ಮನೆ ಅಧರ್ಮಾತನ ಅಧರ್ಮನೆ ತರದತ್ತಿ ಮೆರಪಿಂಚಿನ ಹೊರ್ತುಗು ಧರ್ಮದ ರಕ್ಷಣೆ ಗಾತ್ರ ಈಶ್ವರ ಶಾಪ ಪಾರ್ವತಿ ವರ ನಾರಾಯಣ ಅಪ್ಪನ ಬರ್ತೊಂದು ಆಯುಷದ ಭಟ್ಟ ಜಪದ ಮಾಲಡು ಧಾರಣ ಒಂದು ಕಾಲರಾವು ಕನ್ಯಾಕುಮಾರಿ ಕುಮಾರಸ್ವಾಮಿ ಕಲರ್ಕಾಯಿ ಧರ್ಮದೇವತ ಅಧಿಪತಿ ಆದ ಗಣಮಣಿ ಬಂಪಿನ ಪುರಪುಡದಿ ಒಂದು ಭೂಲೋಕ ಜತ್ತು ಅರ್ಪಿಂಚಿನ ಬೊಟ್ಟು ಆ ಬೊಟ್ಟು ನಿಕ್ಕದನ್ನು ಕುಕ್ಕೆದ ಘಟ್ಟ ಕುಮಾರದಾರಗೆ ತರಗಳನ್ನು ಎಡಕ್ಕೆ ಬರ್ಪಂಗೆ ಬಲಕದಿಂದಲ್ಲ ಬಲತಂಗೆ ಎಡಕ್ಕೆ ದಿಕ್ಕೊಂದು ಕುಕ್ಕೆಡು ಕುಕ್ಕೆದ ಮಂಜಿರ್ಲಿ ಬಂಪಿ ಪುರಪುಡು ಮತ್ತಿನ ಶಕ್ತಿ ಕುಕ್ಕೆದ ಗಟ್ಟಿಯೋ ಬಣ್ಣ ತೋಜಿನಿಕ್ಕೆ ಮೂಡಾಯ ಕುಡುಮ ಒಂಜಿ ಪೊತ್ತುಡು ದೇವಂತ ಅಂತಿತ್ತಲ್ಲ ದೇವಾಲಯ ನಿರ್ಮಾಣ ಮಲ್ಪೊಂದು ದೇವರರಿಕೆಂಡ ದೇವರ ಮಂಜುನಾಥೆ ದೇವರಿಕೆಂಡ ಒರಿಯನ್ನಪ್ಪ ಮಂಪೊಂಡ ಒಲ್ಲಿ ಬಂಗಾರು ವಾಕುದೋಷದ ಬಟ್ಟವರ್ಗ ಸ್ವಾಮಿನ ಬಂಡಾರು ಕಾಂಡ ಒಂಡಡು ಮಗ ಬಂಡಿ ಬಂಡಾರು ಮಂಪೊಂಡ ಕುಟಿಟ್ಟು ಮಂಜುನಾಥ ಅಂಡ ಗಿರಿಟನ್ನಪ್ಪೆ ಮಂಪೊಂಡ ಮೂಡಾಯ್ದ ಗಟ್ಟಿಯೋ ಬಂಡ ತೋಜಿನಿಕ್ಕೆ ಬಡ್ಡಾಯ ಬರ್ರ ತೀರ್ಥ ಕರಟೆ ಘಟದಲ್ತಾಯ ಮಿತ್ತ ಕರಟೆ ಸೋಮವ ಹಾಕಲ ಬಂಟೆ ಅಂತ ಮಂಪೊಂಡ ತನ್ನ ಹಲವಾರು ಕಟ್ಟೆ ಕೆಲವಾರು ಮುಂಚೆ ನಿರ್ಮಾಣ ಮಾಡ್ನಾಗ ತೋಜಿನಿಕ್ಕೆ ಬಡ್ಡಗಟ್ಟೆ ರಾಯರ ಚಾವಡಿ ಎನ್ಕಾರಾಜ್ಯರು ಕಲ್ಲುಟ್ಟಿ ಮಂಜುಲಿ ಬಡಕಾರಾಜ್ಯರು ವರ್ತ ಮಂಜುಲಿ ಬಂಪಿನ ಪುರಪುಡು ಮೇರ ಮತ್ತಿನಲ್ಲ ಸ್ವಾಮಿ ಧರ್ಮದೇವತಪ್ಪೆ ವರ್ತೇಶ್ವರಿ ಕಾರಣಗಮ್ಮೆ ನವನಗಪ್ಪೆ ಗೆಲ್ಲ ಬುತ್ತ ಮಾಡ ಐಗುಂಡಿ ಸಮಸ್ಥಾನಡು ಅಮ್ಮೆರೇರಿಕೆಂಡ ಶಂಭುನಾರಾಯಣ ಕಲ್ಪುಡೆ ಅಪ್ಪೆ ಇರಮ್ಮ ನಾಜನ ಪುಣ್ಯ ಕಲ್ಪಡು ಜನನು ಬರ್ಪರಪ್ಪೆ ಕಾರ್ಕಳದರಸು ಭೈರವ ಸ್ಮೃತಿ ಕಪಟದ ಗೊಪ್ಪುಗು ವೇದನ ಮಾತೇರಂಗನುಡು ಕಾಯ ಮುರ್ತು ಮಾಯಗು ಸೇರಂದು ಕಲ್ಕುಡಗಲ್ಲುಟ್ಟಿ ಬಂಪಿ ಪುರಪುಡು ಮೇರ ಮತ್ತರಪ್ಪೆ ತಿರುಪತಿಗಿರಿ ತಿಮ್ಮಪ್ಪ ದೇವರ ಬೇಟೆ ಒಂದು ತಿಮ್ಮಪ್ಪ ದೇವರ ಬರಬರ ಬರ್ತೊಂದು ನಾಗಲೋಕ ಮೌಂಟರ್ ನಾಗಗಂಡಿಕೆಯ ಬೇಟೆ ಒಂದು ಒಂಜಿ ನಾಗ ಬೆತ್ತಗಳ ಮಾಮೈದಂತೆ ಹಸ್ತಗುರ ಮತ್ತಿನ ಸತ್ಯನುಗಳು ಆ ಬೊಟ್ಟು ತೋಜಿರು ಕಾರ್ಲ ಬೇಟೆ ರಾಯುಡು ಮಲ್ದಿನ ಕಷ್ಟ ಮಾಯುಡು ತಿರ್ಸಾಗ ಬಣ್ಣಗ ಕಡಪೇಂಟೆ ಕಲ್ಲು ದಕ್ಕ್ಯಾರು ಕೊಡಿಪೇಂಟೆ ಕೊಲ್ಲಿದಿಯಾರು ಕಾರ್ಲ ಪೇಂಟೆ ಸುಡು ಸುಕಾರಿ ಮಲ್ಪಿಂಚಿನ ಬೊಟ್ಟು ಮುಂದುದಾದ ಸೋಚಿನ ಬಂದಾಗ ಭೈರವರ್ಷು ಬಲ್ಯಾಮಲ್ ತೂಪಿಂಚಿನ ಹೊರ್ತು ಮಾಲಡಂಗ್ಯಾರು ಕಾಲಡಂಗ್ಯಾರು ಮಲಯಾಳಿ ಜಂತರು ಉಪಾರವೈನ ಮರ ಬಚ್ಚಿನ ಹೊರ್ತು ಉಪಾರ ಭಕ್ತಿ ಬಡಬೇಕೆಂದು ಉಪಾರಡು ಉಪಾರಗಲ್ಲುಟ್ಟಿ ಬಂಪಿ ಪುರಪುರ ಮರ ಬತ್ತಿನ ಶಕ್ತಿ ನಾಲ್ಕು ಗಡಪುಡು ಒಂಜಿ ಗಡಪು ಉಪಾರ ಗಡಪಂಡ ಪಟ್ಟಾಯಿಡು ಬೋಲೂರು ಗಡಪು ಪನ್ಕೊಂಡರು ನನ್ನ ಕಡಪು ಸೋಲು ಬಂದಾಗ ನೀರಿಡು ಶಾಸ್ತ್ರ ದೇವರು పొట్టుడు కేపాడితాయరు ఉండడు నిన్ను మాకాలు తప్పారు ధర్ముడు ఉమ్ముదిక్కు ఎరిగొందు రామగుట్ట గుంజముల్యన గట్టు కడపందు కడపదు ఏలుకోలు తగల మాట నిర్మాణ పడపందు కడప తప్పే భాషను దేవత వంటి పురపుడు మేర మత్తిన శక్తి కడపు గల్లగిద గట్టి అవ్వండ రోజునికి అరికెద మండు ఫలని వేల సాన పొంజితులకు సారాగ్యం కడుతుంది పనులు వేల తప్ప సత్యదేవత వంటి పురపుడు మేర మత్తిన శక్తి ನನ್ನ ಚಾವಡಿದ ಅಧಿಕಾರ ಬೋಡು ಬಣ್ಣಗ ತೋಜುಂಡಿ ಕರುವ ಚಾವಡಿ ಬರ ಚಾವಡಿ ಕೇಳ ಚಾವಡಿ ಕೇಳ ಚಾವಡಿನ ಕಟ್ಟು ಕಟ್ಕೊಂಡು ತೋಜುಂಡಿಗೆ ಬಟ್ಟ ಕಟ್ಟರ ಆರೆ ಚಾವಡಿ ಎಂಕ ರಾಜ್ಯೋಡು ಕಲ್ಲುಟ್ಟಿ ಬಂದಿರಲಿ ಬಡಕ ರಾಜ್ಯೋಡು ಹೊಟ್ಟೆ ಬಂದಿರಲಿ ಬಂದು ಪುರಪುಡು ಮೇರೆ ಬತ್ತಿಲ್ಲಲ್ಲ ಒಟ್ಟು ಒಟ್ಟು ಸಾನ ಇಲ್ಲಿ ಇಲ್ಲಿ ಬದಲಿ ಗುಡ್ಡೆ ಗುಡ್ಡೆ ಕಲ್ಲು ನಿರ್ಮಾಣ ಮಾಡ್ಕೊಂಡು ತಾತನ ಒಂದೊಂದು ಮಣ್ಣು ಬಂದಾಗ ಗ್ರಾಮ ದೇವರಡಲ ಗ್ರಾಮದ ಕಾಲಂಗಾಯ್ತು ಅತಿ ಕಾಕಡಿಕೆಂದು ಯಾವ ರಾಯಕಾಲೋಡು ಗಂಟೆ ಮಾಡ್ತೀನಿ ಜಾತ್ರೆ ಬಂಟಿಲ್ಲ ಮತಿಪರ ಸತ್ಯ ಸತ್ಯ ಆ ಕಾಲೋಡು ಈ ಕಾಲ ಬಿಟ್ಟ ನಮ್ಮೊಂದು ಇವತ್ತು ಸಂಸಾರ ರಾಶಿದ ಕುಟುಂಬ ಏಕ ರಾಶಿ ಯಾವೊಂದು ಒರುವಾರ ಅಪ್ಪಲಕ ಸತ್ಯಲೆಗು ಒಂಜಿಗೊಂಡ ಬೇರ್ಗೊರಡು ರಾಜ್ಯದ ಕಲಕಲಕ್ಕೊಡು ಒಟ್ಟ ಉದ್ದೇಶ ಒಂದು ಒಂದು ಒರುವಾರು ಚಾಕರಿ ಮಾಡಿ ಬರಿ ಬರ್ಪಾದು ಪೂಜೆ ತಕ್ಕನ ಔಷಧಿಯನ್ನು ಕೊರತು ಮಹಿಳೆಯನ್ನು ಮಾತು ಮಾಡಿ ಗೊತ್ತಾದು ಈ ಹೊರತು ನಿಖರ ರಾಜ್ಯದ ಕಲಕಲಪ್ಪುಚ್ಚ ಹೊರತು ಸತ್ತಲೆ ವಿಷಗಳಿಗೆ ತಟ್ಟು ಬಾರಲೆ ಅಮೃತಗಳಿಗೆ ಸ್ವೀಕಾರ ಬರ್ತಲೆ ಯಾನ್ ತಪ್ಪಿ ಭಾರಿ ಹತ್ತು ಪೂರೇರಿ ಹಾಕುವ ಭಾರಿ ಬೆಲೆ ಆಕಾಶ ಬುಳ್ಳೆ ರತ್ತಲೆ ಭೂಮಿಗಾಲೆ ಭೂಮಿ ಬಿಳ್ಳೆ ಮಣಮಂಚ ಮಣಮಂಚ ಬಿಡಿ ಏರಾಯ ಬಲ್ಟಾಲೆ ಏರಾಯ ಬರುಡೆ ಎಂಕಲ್ ಲೆಕ್ಕ ಚಪ್ಪೆ ಮೆತ್ತಿ ಮಾನವಿತ್ತು.